ಹಲೋ ಗಾಯ್ಸ್, ನಮಸ್ಕಾರ ಮಾತೆರೆಗ್ಲಾ. ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ಬ್ಲಾಗ್. ಎಂಚೊಲ್ಲರು ಮಾತಿರ್ಲ ಸೌಖ್ಯತೆ. ಸೊ ನಮಲ ಸೌಖ್ಯಲ್ಲ ಗೈಸ್. ದಾದಿ ಗೊತ್ತಾ, ಇನಿ ನಮ್ಮ ಒಂಜಿ ಸ್ಪೆಷಲ್ ರೆಸಿಪಿ ತೊಟ್ಟಿಗೆ ಬರೋದಿಲ್ಲ ಅಪ್ಪೆಲ್ಲ ಮಗಲ್ಲ. ಸೊ ದಾದ ರೆಸಿಪಿ ಪಂಡ ಮಶ್ರೂಮ್ ಗ್ರೇವಿ. ಅಮ್ಮ ಅಮ್ಮಗ ಮಶ್ರೂಮ್ ತಿನ್ಕಂಡು ಆಸೆ ಆತಂಗೆ. ಸೊ ಅಂಚದು ಮಶ್ರೂಮ್ ಗ್ರೇವಿ ಮಂತೊಂದುಲ್ಲೇರು ಅದೇ. ಸೊ ಮಾತೆರೆಗ್ಲ ಮಾರ್ನೆ ಮಿ ಮುಗಿಂಡು ನಾನ್ ವೆಜ್ ತಿಂಡ್ರೆ ಸ್ಟಾರ್ಟ್ ಮಂತೇರು. ಎಂಗ್ಲ ನಲ್ಲ ವೆಜ್ಜೆ ಮೀನುಂಡು. ಸೊ ಮಶ್ರೂಮ್ ಗ್ರೇವಿಗೆ ದಾದ ಎಂಚ ಮಲ್ಪುನೊಂದು ತೋಷ್ಪವೇರು ಓಕೆನಾ. ಬಲ್ಲಿ ನಮ್ಮ ತೂದ್ ಬರ್ಕಾರ ಎಂಚ ಮಶ್ರೂಮ್ ಗ್ರೇವಿ ಮನ್ಪೇರದ್ದು. ಓಕೆ ಶುರುಕು ನಮ್ಮ ಮುಲ್ಪ ಮಶ್ರೂಮ್ ದೇತೊಂದ ಒಂಜಿ 2 ಪ್ಯಾಕೆಟ್ ದಾತ ಮಶ್ರೂಮ್ ಉಂಡು. ಸೊ ನೆಕ್ ಉಪ್ಪು ಪಾಡೊಂದುಲ್ಲೇರು. 1 ಸ್ಪೂನ್ ದಾತ ಉಪ್ಪು, ಒಂತೆ ಮಂಜಲ್ದ ಪೊಡಿ ಪಾಡ್ದು ಒಂದು 5 ನಿಮಿಷದಿ ಒಂದೇನು ಮಿಕ್ಸ್ ಮಂತದ್ದು ಒಂದು 5 ನಿಮಿಷದಿ ಒಂದು ಲೇರು ಆಯ್ತದ. ಒಂದು ಬುರುಂಡತ ಮಶ್ರೂಮ್ ತಿಕ್ಕಿಜಿ ಗೈಸ್ ಇಂಕ್ಲೆ ನಾಡ್ ಸಾಕಾಣಿಂಕ್ ಮಶ್ರೂಮ್ ಗುಡ್ಡೆ పోయినత్తి డేక్ పోయినత్తు యాక్చువల్లీ ನಮ್ಮ ಅಂಚೆ ಕುಡ್ಲಾರ್ದು ಕಂದ್ವೆಂಡ ಆತು ಪಾಸ್ ಆತು. ಬಟ್ ಅಂದೆ ತೊನ್ನಿ ಮುಲ್ಪರ್ದು ಅಲ್ತು ಕೈಕಂಬರ್ದು ನಾಡೊಂದು ಬೈದೆ ಅನ್ ಮಶ್ರೂಮ್ಗು ಕೋಡೆ ಬನ್ನ ಪತ್ತೊಂಬತ್ತಿಲಿ. ಸೊ ಅಂಚ ಒಲ್ಪಲೆ ಇಜ್ಜಡ್ ಲಾಸ್ಟಿಗೆ ನಮ್ಮ ಮುಲ್ಪನೆ ತಿಕ್ಕಿ ನಿಂಕ್ ಫಾತಿಮಾ ಬಜಾಡ್. ಓಕೆನಾ. ಸೊ ಇತ್ತೆ ಮಸಾಲ ರೆಡಿ ಮಲ್ತೊಂದುಲ್ಲೇರು ಬಲೆ ಎಂಚ ಮಲ್ಪೇರೊಂದು ತೂಕ ಮಸಾಲನ. ಓಕೆ ಈತ ಐಟಮ್ಸ್ ದೆತೊಂದೇರು ಗೈಸ್. ಕಟ್ ಮಲ್ತದ್ದು ಟೊಮೆಟೊ, ನೀರುಳ್ಳಿ, ಕಾಯಿ ಮುಂಚಿ, ಒಂಜಿ ಕಂಡೆದಾತ್ ಬೆಳ್ಳುಳ್ಳಿ, ಒಂಜಿ ಇಲ್ಲೆ ತುಂಡು ಶುಂಠಿ, ಬೊಕ್ಕೊಂದು ಚಕ್ಕೆ, ಬೊಕ್ಕಲ ಕೆಲವು ಇಂಗ್ರೀಡಿಯೆಂಟ್ಸ್ ಪಾಡ್ರಂಡು ಅವು ಫ್ರೈ ಮನ್ಪನಾಗ ಪಾಡುವರಿಗೆ. ನೆಟ್ಟು ಒಂಜಿ ಮೂಜಿ ಕಂಡೆ ಟೊಮೆಟೊ ದೆತೊಂದಾರ ಅಂದತಿ ಇಂದು ಪೂರ ಗ್ರೈಂಡ್ ಮನ್ಪೆರೊಂಡು. ಒಂದು ಪೂರ ಬೊಕ್ಕ ಮಸಾಲ ಮನ್ಪನಾಗ ಫ್ರೈ ಮಲ್ಪರ ಕೆಲವು ಐಟಮ್ ಉಪ್ಪುಂಡು ಅವು ಪೂರ ಎಂತ ತೋಷ್ಪಾವೆ. ಓಕೆ ಈತ ಐಟಮನ್ನು ಫಸ್ಟ್ ನಮ್ಮ ಫ್ರೈ ಮಲ್ದೆ ತೊನ್ಗ. ಓಕೆ ಗೈಸ್ ಮುಲ್ಪ ಬಣಲೆಗ್ ಒಂಜಿ 2 ಚಮಚದಾತ ಎಣ್ಣೆ ಪಾಡೊಂದುಲ್ಲೇರು. ತಾರ್ದೆಣ್ಣೆಗೆ 2 ಚಮಚದ ತಾರ್ದೆಣ್ಣೆ ಬಂತಿನ ಆತ ಟೇಸ್ಟ್ ಬರ್ಪುಂಡವೆ ಕಜಿಪುರ. 2 ಕಂಡೆದಾತ ನೀರುಳ್ಳಿ ಪಾಡೊಂದಿಲ್ಲ. 2 ಕಂಡೆದಾತ ನೀರುಳ್ಳಿ ಪಾಡೊಂದುಲ್ಲೇರು. ಒಂದು ಪೂರ ಗ್ರೈಂಡ್ ಮಂತೊಂಡ್ರಂಡತೆ ಗ್ರೈಂಡ್ ಮಾಡ್ತಾರೆ ಪಜ್ಜಿ ಸ್ಮೆಲ್ ಪೋದು ಫ್ರೈ ಮಲ್ಪೋಡು ಪೋಪುನಾತ್. ಸೊ ಐದು ಬೊಕ್ಕ ಗ್ರೈಂಡ್ ಮನ್ಪಾರೆ. ಆನಿಯನ್ 2 ಕಂಡೆದಾತು, ರಡ್ಡು ಟೊಮೆಟೊ ತೊಂದೆ 2 ಅಂತೆ ಮಲಮಲ್ಲ ಚಾಪ್ ಮಾಡಿ ಟೊಮೆಟೊ 2 ಮಲಮಲ್ಲ ಟೊಮೆಟೊ ಒಂಚೂರು ಮಲಮಲ್ಲ ಪೀಸ್ ಚಾಪ್ ಮಾಡಿದೆ ತೊಂದೇರು. ಇಂದಾದೆ ಪಜ್ಜಿ ಸ್ಮೆಲ್ ಮುಟ್ಟು ಕೊಪಿನೇಟನಾ ಒಂತೆ ಫ್ರೈ ಅಂಡೆಯೋ ಉಂದಾದೆ ತಿಕ್ ಗ್ರೇವಿ ಮನ್ಪುನ ಇರು ಅತ್ ಒಂಥರ ರೆಸನ ಗಟ್ಟಿ ಗ್ರೇವಿಯಾ. ಒಂಜಿ ತುಂಡು ಶುಂಠಿ ಪಾಡೊಂದುಲ್ಲೇರು ಗೈಸ್. ಬೊಕ್ಕ ಪತ್ತರಿ ಬೆಳ್ಳುಳ್ಳಿ ಒಂಜಿ ಕಂಡೆ ಬಿಡ್ಸಿ ಅರ್ಧ ಕಂಡೆ. ಓಕೆ ಅರ್ಧ ಕಂಡೆಗೆ 2 ಕಾಯಿ ಮುಂಚಿ ಓಕೆ ಪೂರ ಪಾಡ್ದು ಒಂಚೂರು ಫ್ರೈ ಮಲ್ತು ನಾನು ಎಡ್ಡೆ ಫ್ರೈ ಆವಡು. ಚಪಾತಿಗೆ ಬ್ರೆಡ್ ಹಾಪ್ನದೆ ಪರೋಟ ಉಂಡು ಗೈ. ಸೊ ಐಕ್ ಪರೋಟಾಗ ಬೋಡಾದು ಮಶ್ರೂಮ್ ಗ್ರೇವಿ ಮಲ್ಪ ಅವ್ನು ಮೇರೆಡೈತೆ. ಈರ್ದಾದೆ ಮಮ್ಮಿ ಪೌಡರ್ ಪೂರ ಪಾಡ್ದು ಮನ್ಪುನ ಒಂಚೂರು ಕಡೆದು ಪಾಡುವೆ ಪೌಡರ್ ಪಾಂಡಲ್ಲ ಹಾಪುಂಡು. ಓಕೆ ಮುಂಚಿದ ಅಮ್ಮ ಜೀರಾ ಪೊಡಿ ಪಾಂಡಲ್ಲ ಹಾಪುಂಡು ಯಾನೊಂಚೂರು ಅವೇನು ಗ್ರೈಂಡ್ ಮಾಡ್ತದೆ ಕಡೆದು ಪಾಡು ಪೂರ ಕಡೆದು ಪಾಡ್ನ ಮಸಾಲೆ ಓಲ ಪೌಡರ್ ಪಾಡೊಂದು ಇಜ್ಜರಿ. ಓಕೆ ಅಮ್ಮ ಓಲ ಪೌಡರ್ ಪಾಡ್ದು ಮನ್ಪುನತ್ತಿಗೆ. ಸೊ ಆರಿ ಕಡೆದು ಮಲ್ಪುನು ಟ್ರೈ ಮನ್ಪ್ಲೆ ಗೈಸ್ ಇಷ್ಟ ಅಣ್ಣ ನಿಕ್ಲೆಗ್. ಟೊಮೆಟೊದ ನೀರು ಬುಡ್ನೆಟ್ಟು ಫ್ರೈ ಅಂಡೆಯೋ. ಓಕೆ ಮಸ್ತ್ ಪಂಡ ಸ್ಮ್ಯಾಶ್ ಆಪಿಲಕ್ಕ ಫ್ರೈ ಆಪಿನ ಬೋಡೊಂದು ಇಜ್ಜಿ. ನನ್ನ ಕೂಡ ಫ್ರೈ ಮನ್ಪೆರುಂಡ ಚಕ್ಕೆ ಲವಂಗ ಪುರ ಮನ್ಪೆರುಂಡ ನೆಕ್ಕೆ ಪಾರ್ದು ಫ್ರೈ ಮಂತನಾಡ. ಓಕೆ
ಅಡ್ಬೇಕು ಒಂತೆ ಕೊರಂಟ್ ಒಂತೆ ಕೊರಂಟ್ ಪಾಡೊಂದುಲ್ಲೇರು ಗೈಸ್ ಒಂಜಿ ಮುಷ್ಟಿದ ಹತ್ತು ಕೊರಂಟ್ ಪಾಡೊಂದುಲ್ಲೇರು ದಾಯಗವು ಅವು ಬೇಗ ಬರ್ರೆ ಗ್ರೇವಿ ಬರ್ರೆ ಬೋಡಾದ್ ಕೊರಂಟ್ ಪಾಡೊಂದುಲ್ಲೇರು ಅಂಚೆನೆ ಒಂಜಿ ತುಂಡು ಚಕ್ಕೆ ಪಾಡೊಂದುಲ್ಲೇರು ಅಂಚೆನೆ ರಡ್ಡ್ ಲವಂಗ ಪಾಡೊಂದುಲ್ಲೇರು ಜಾಸ್ತಿ ನಮ್ಮ ಪಾಡೊಂದಿಜ್ಜ ಬೋಡಿತನ ಜಾಸ್ತಿ ಪಾಡ್ಲೆ ನಮಕ್ ಅವು ಸ್ಮೆಲ್ ಆಪು ಜೊತೆ ಎರಡೇ ಬಾಗಿ ಪಾಡೊಂದಿಲ್ಲೆ ಪಾಡೊಲ್ಲಿ ಪರಿಮಾಣಗು ಮೊಗ್ಗು ಏಲಕ್ಕಿ ಪೂರ ಪಾಡೊಲಿಯಾ ಸೊ ಗರಂ ಮಸಾಲ ಸ್ಪೈಸಸ್ ಐಟಮ್ ದಾದ ಪುರ ಉಂಡು ತುಲ್ಲೆ ಅವು ಪೂರ ಪಾಡೊಲಿ ಬಟ್ ನಮ್ಮ ಬೊಡೈನ ಮಾತ್ರ ಪಾಡೊಂದುಲ್ಲ ಒಂಜಿ ಚಮಚದ ಗಸಗಸೆ ಫ್ರೈ ಮಾಡ್ತೀನಿ ಈತೇನು ಪೂರ ನೆಕ್ಕೆ ಪೂರ ಪೂರ ಪಾಡ್ನಾಂಡದ ಐಟಮ್ಸ್ ಪೂರ ಒಂಜೆಟೆ ಪಾಡ್ದು ಫ್ರೈ ಮಲ್ತು ನಾನು ಬೊಕ ಐತ ಫ್ಲವರ್ ಬರ್ಪುಂಡತೆ ಅವು ಪಾಡು ಜರ ಹೂ ಬೋಡ್ತನ ಪಾಡೋಲಿ ಹೂ ಅತ್ತಮ್ಮಿ ಅವು ಇರೆ ಬೊಕ್ಕಾಯಿ ಮಸಾಲೆ ಇದು ಫ್ರೈ ಆಂಡ ಯಾವು ಓಕೆ ನಾನು ಒಂದು ಚೌಲಿ ಐನೆ ಮಿಕ್ಸಿ ಮಲ್ತನ ಆಂಡ ಓಕೆ ಗ್ಯಾಸ್ ಆಫ್ ಮಲ್ಪುನಾ ಗ್ಯಾಸ್ ಆಫ್ ಮಲ್ಪುನ ಇದು ಕಡಾಯಿರ ದಾದ ಬೋರ್ಡು ಉಂಡು ಪನ್ ಪ್ಯಾನ್ ಓಕೆ ಗೈಸ್ ನೆಮೂಲು ಉಪ್ಪು ನೀರು ಬೊಕ್ಕ ಮಂಜಲ್ ನೀರು ಮಶ್ರೂಮ್ ಎಕ್ಕಡ್ ಸೋಕ್ ಮಲ್ದಿದ್ದಿತ್ತತೆ ಅವೇನು ಪೊರ್ಲು ಮಲ್ತದು ದೆಕ್ಕದೆ ತೊಂದೇರು ಶೋಕ್ ವಾಶ್ ಮಲ್ದೆ ದೆಕ್ಕದೆ ತೊಂದೇರು ಇತ್ತು ನೀನು ಕಟ್ ಮನ್ಪುನ ಇಂಚನ್ ತೋಷ್ಪವೇರು ಕಟ್ ಮನ್ಪುನ ದುಂಬು ನೆತ್ತ ಚೋಲಿ ದೆಪ್ಪೆರುಂಡು ಗೈಸ್ ಸೊ ತೋಷ್ಪ ಒಂದುಲ್ಲೇರು ತುಲೆ ಆಲ್ಮೋಸ್ಟ್ ಚೆನ್ನಾಗಿ ಗೊತ್ತುಪ್ಪುಂಡು ಮಶ್ರೂಮ್ ಎಂಚ ಮಲ್ಪುನು ನಾಂಡ ಬಟ್ ಕೆಲವರಿಗೆ ಗೊತ್ತುಪ್ಪು ಜತೆ ಸೊ ಐಕ್ ಬೋಡಾದಿ ಯಾನ್ ತೋಷ್ಪ ಅವನೊಂದು ಓಕೆನಾ ನೇರ್ದಲ್ಲ ಎಡ್ಡೆ ಫ್ರೆಶ್ ಮಶ್ರೂಮ್ ತಿಕ್ಕುಂಡದೆ ಮಮ್ಮಿ ಫ್ರೆಶ್ ಮಶ್ರೂಮ್ ಮತ್ತೆ ಅಂದ್ ಬಟ್ ಎಂಕ್ ತಿಕ್ಕಿಜಿ ಸೊ ಅಂಚ ಅದು ತಿಕ್ಕಿನ ಮಶ್ರೂಮ್ ಪಾಲಿಗೆ ಬಂದದ್ದು ಪಂಚಾಮೃತ ಪತ ಹತ್ತೀನಿ ನಾನು ತುಗಿ ಸೊ ಒಂದೇ ಇಂಚೆ ಚೋಳಿ ದೆತ್ತದು ಪೂರ ದೀತೇರು ನಾನು ಕಟ್ ಮಲ್ಪೆರುಂಡ ರಡ್ ಪೀಸ್ ಮಲ್ಪೆರುಂಡು ಸೊ ಈ ಪೂರ ಮಶ್ರೂಮ್ ದೆಂಕುಲು ಚೋಳಿ ದೆತ್ತದು ತಿಕ್ಕುವ ಗೈಸ್ ಓಕೆನಾ ಮಶ್ರೂಮ್ನು ಮುಲ್ಪ ಪೊರ್ಲು ಮಂತ್ ಕಟ್ ಮಂದೆ ತೊಂದೇರು ಸೊ ರಡ್ಡ್ ಪೀಸ್ ಮಂದೆ ತೊಂದ ಇತ್ತೆ ಮಶ್ರೂಮ್ ಗ್ರೇವಿ ಎಂಚ ಮಲ್ಪುನೊಂದು ತೂಕ ಓಕೆನಾ ಗೈಸ್ ನಮ್ಮ ಕಡೆ ರೆಡಿ ಮಲ್ತತೆ ಫ್ರೈ ಮಲ್ದೆ ತೊಂಡತೆ ಅವು ಪೂರ ಮಸಾಲೆ ಎಲ್ಲ ಮಿಕ್ಸಿಗೆ ಒಂಚೂರು ಚೌಲಿ ಐನೆ ಪೂರ ಮಸಾಲೆ ಎಲ್ಲ ಮಿಕ್ಸಿಗೆ ಪಾಡಿಯರು ಐದೊಕ್ಕ ನೆತ್ತೊಟ್ಟಿಗೆ ಗ್ರೈಂಡ್ ಮಲ್ಪನಾಗಿತ್ತೆ ಒಂತೆ ಕೊತ್ತಂಬರಿ ಸೊಪ್ಪು ಪಾಡೊಂದು ಲೇರು ಈತೇನು ಪಾಡ್ದು ಗ್ರೈಂಡ್ ಮಲ್ಪೊಡತೆ ಸೊ ಮಸಾಲ ಈತ್ ಸಣ್ಣ ಮಂತದೆ ತೊಂದೇರಿಂದೆ ಓಕೆನಾ ಮಸಾಲ ಈತ್ ಸಣ್ಣ ಅಂಡ ಯಾವು ನೆಕ್ಸ್ಟ್ ಅವೇ ಬನಾಲೆಗ್ ರಡ್ಡ್ ಚಮಚದ ಎಣ್ಣೆ ಪಾಡ್ದೆ ಎಣ್ಣೆ ಪಾಡ್ದೆ ಈ ಕಟ್ ಮಲ್ತಿದ್ದೀರ ಮಶ್ರೂಮನ್ನು ಎಣ್ಣೆಗೆ ಪಾಡೋಡು ಕಟ್ ಮಲ್ದಿತ್ತಿನ ಮಶ್ರೂಮ್ ಉಂಡತ್ತೆ ನೀನು ಎಣ್ಣೆ ಪಾಡ್ದು ಚೂರು ಫ್ರೈ ಮಲ್ಪೆರೆ ಕಟ್ ಮಲ್ತಿನ ಮಶ್ರೂಮನ್ನು ಎಣ್ಣೆ ಪಾಡ್ದು ಫ್ರೈ ಮಾಡ್ಕೊಡು ಐದು ಬೊಕ್ಕ ಒಂದು ಚೂರು ಉಪ್ಪುಲ ಮಂಜದ ಪೊಡಿಲ ಪಾಡೋಡು ಕೂಡ ಯಾಕಡೆ ದೆಕ್ಕುನಾಗ ಬೇತೈತೆ ಪಾಡ್ನಿ ಅವು ದೆಕ್ಕನ ಪೋತು ನೀರಿಡು ಓಕೆ ಅರ್ಧ ಚಮಚದ ಮಂಜದ ಪೊಡಿ ಅರ್ಧ ಚಮಚದ ಮಂಜಲ್ ಸೊ ಒಂತೆ ಉಪ್ಪು ಪಾಡ್ದು ಅರ್ಧ ಸ್ಪೂನ್ ದಾತು ಉಪ್ಪು ಅರ್ಧ ಸ್ಪೂನ್ ದಾತು ಉಪ್ಪು ಪಾಡ್ದೇರು ಸೊ ಪಾಡ್ದು ಫ್ರೈ ಮಲ್ತು ನಾಂಡು ಫ್ರೈ ಅವಳವ ಒಂತೆ ಫ್ರೈ ಆವಾಡು ಶೋ ಕೂಡೆ ನೀರು ಬಿಟ್ಬಿಡತ್ತೆ ಮಶ್ರೂಮ್ ಗೈಸ್ ಮಶ್ರೂಮು ಈತ್ ಫ್ರೈ ಆಂಡ ಯಾವ ಓಕೆನಾ ಗೈಸ್ ಮುಲ್ಪ ಇಕಡೆ ಪಲ್ಲಾಕನೆ ಒಂಜಿ ಆಜಿ ಮುಂಚಿ ಒಂತೆ ಕೊತ್ತಂಬೇರಿ ಬೊಕ್ಕ ಒಂತೆ ಜೀರಿಗೆ ಪಾಡ್ದು ಒಂಜಿ ಮಸಾಲ ರೆಡಿ ಮಲ್ದೇರು ಓಕೆನಾ ಈ ಮಸಾಲೆ ಎಲ್ಲ ಪಾಡ್ರೆಂಡು ಬೊಕ್ಕ ಎಕಡ್ ನಮ್ಮ ರೆಡಿ ಮಂತಿನ ಬೆಸಾಲ ಅವು ನೀರುಳ್ಳಿ ಪುರದ ಒಂದು ಮುಂಚಿ ಕೊತ್ತಂಬರಿ ಒಂಚೂರು ಜೀರಿಗೆ ಅರ್ಧ ಟೇಬಲ್ ಸ್ಪೂನು ಜೀರಿಗೆ ಒಂಜಿ ಟೇಬಲ್ ಸ್ಪೂನು ಕೊತ್ತಂಬರಿ ಪಾಡ್ದು ಒಂಜಿ ಮಸಾಲ ರೆಡಿ ಮಲ್ತೊಂದೇರು ಮಸಾಲೆ ಬೊಡ್ಸನ್ನಕಲು ಮುಂಚಿದ ಪೊಡಿ ಜೀರ ಪೊಡಿ ಕೊತ್ತಂಬರಿ ಪೊಡಿ ಓಕೆ ಅದೇ ಮಸಾಲ ಬೊಡ್ಸನ್ನ ಕಡಾಯ ಪಂಡ ಕಡಾಯಲ ಬೊಡ್ಚಂದಿನಕಲು ಪಲ್ಲೆ
ಕಡೆ ಪೊಡ್ಸಂದಿನಾಗ್ಲು ಒಂದ್ ಎರಡು ಚಮಚ ಮುಂಚಿದ ಪೊಡಿ ಬೊಕ್ಕ ಒಂದ್ ಚಮಚದ ಜೀರಾ ಪೊಡಿ ಕೊತ್ತಂಬರಿ ಪೊಡಿ ಒಂದ್ ಅರ್ಧ ಚಮಚದ ಜೀರಾ ಪೊಡಿ ಪೌಡರ್ ಪಾಡ್ಲ ಮನ್ಪೊಲಿ ಎಣ್ಣೆ ಫ್ರೈ ಮಾಡ್ತಿದ್ದು ಐಕ್ ಬೊಕ್ಕ ಮಶ್ರೂಮ್ ಪಾಡ್ದು ಮಲ್ತನ ಓಕೆ ನಮ್ಮ ಮಾತ್ರ ಇಂಚ ಕಡೆದು ತೊಂದ ಓಕೆನಾ ಬಣ್ಣೆ ಪಾಡಿ ಇತ್ತೆ ಬಣಲಿಗ್ ಒಂಜಿ 2 ಚಮಚದ ಎಣ್ಣೆ ಪಾಡ್ಯರು ತಾರದೆಣ್ಣತೆ ಚಮಚ ಹಾಕಿದ್ದಿ ಒಟ್ಟಾರೆ ಪಾಡಿ ಒಂದ್ ಎಣ್ಣೆ ತಾರದೆಣ್ಣತೆ ಸೋನೆಕ್ಕೊಂತೆ ಎಡ್ಡೆ ದೆಕ್ ದೀತಿನ ಒಂಜಿ ಇರೆ ಪಲಾವ್ ದಿರೆ ಪನ್ಪೇರ್ ನೆಕ್ ಒಂಜಿರೆ ಯಾವ ಮಸಾಲೆ ಗರಂ ಮಸಾಲೆ ಪಾಡ್ದತ್ತ ಮಾತ್ರ ಸೊ ಬೋಡಣ್ಣ ಎಕ್ಸೋದೆ ತೊನ್ಲೆ ಓಕೆನಾ ಇರೆ ಪಾಡ್ದಾಯಿನಿ ಒಂಜಿ 2 ಗಂಟೆ ದಾತ ನೀರುಳ್ಳಿ 2 ಗಂಟೆ ದಾತ ನೀರುಳ್ಳಿ ಕಟ್ ಮಂದೆ ತೊಂದೆ ರವಿನ್ ಪಾಡೊಂದುಲ್ಲೇರು ಸ್ಮ್ಯಾಶ್ ಅವಡೆಡ್ಡೆ ಮಂಜಲ್ ದಾಲ ಪಾಡುಜಿ ಉಪ್ಪು ಪುರ ದಾಲ ಪಾಡುಜಿ ಬೊಕ್ಕ ಮಸಾಲೆ ಪಾಡು ಅದೇ ಮಂಜಲ್ ಪುರ ದಾಲ ಪಾಡುಜಿ ಮಂಜಲ್ ಏನೈಕ್ ಬೇಯಿನಾಗ ಪಾಡ್ದೆ ಮಶ್ರೂಮ್ ಗತೆ ಓಕೆ ಈತ್ ಫ್ರೈ ಅಂಡ ಯಾವು ಓಕೆ ಐದು ಬಗ್ಗೆ ಕಡೆತಿನ ಮಸಾಲೆ ಏನು ಪಾಡೋದಿಲ್ಲ ಓ ಮಸಾಲ ಪಾಡೋದಿಲ್ಲ ಇದೆ ಮುಂಚಿ ಕೊತ್ತಂಬರಿ ಪುರ ಕಡೆ ಆಯ್ತಾ ಮುಚ್ಚಿ ಕೊತ್ತಂಬರಿ ಪುರ ಕಡೆ ಆಯ್ತೆ ಗೈಸ್ ಆ ಮಸಾಲ ಪಾಡೋದಿಲ್ಲ ನಿಕ್ಲೆ ಮುಂಚಿದ ಪೊಡಿಲ ಪಾಡೋಲಿ ಕಡೆತಿನ ಮಸಾಲೆ ಏನು ಪಾಡೋದಿಲ್ಲ ರೆಡ್ ಫ್ರೈ ಆವಡು ಒಂಚೂರು ಫ್ರೈ ಆಂಡ ಯಾವ ಡಬ್ಬಲ್ ಬೇಲೆ ಆಂಡಲ ಕಡೆಯಿಂದ ಶೋಕ್ ಹಾಕೊಂಡು ಅಂಚನಾ ಸೊ ನಮ್ಮ ಇಲ್ಲಡಿತ್ತಿನ ಇಂಗ್ರೀಡಿಯೆಂಟ್ನ ಕಡೆದು ಮಂತ್ನ ಡಬಲ್ ಬೇಲೆಗೆ ಗೈಸ್ ಪೌಡರ್ ಪಾಡ್ನರ ಪರ ಪಾಪುಂಡು ಬಟ್ ನಮ್ಮ ಕಡೆದು ಮಂತಂಡ ಟೇಸ್ಟ್ ಒಂಚೂರು ಡಿಫ್ರೆಂಟ್ ಇಕ್ಕೊಂಡು ಅದೇ ಐದು ಬೊಕ್ಕ ಈ ಪೇಸ್ಟ್ ಪಾಡೊಂದುಲ್ಲ ಐದು ಬೊಕ್ಕ ಈ ಪೇಸ್ಟ್ ಮಲ್ದಿರತ್ತೆ ನಮ್ಮ ನೀರುಳ್ಳಿ ಟೊಮೆಟೊದ ಪುರ ಪೇಸ್ಟ್ ಉಂಡತ್ತೆ ಕೊತ್ತಂಬರಿ ಪುರ ಪಾಡ್ದಿನ ಈ ಪೇಸ್ಟನ್ನು ಪಾಡೊಂದು ಲೇರು ಗ್ರೇವಿ ಜಾಸ್ತಿ ಪೊಡಿತನ ಆನಿಯನ್ ಜಾಸ್ತಿ ಪಾಡ್ನಾಡತ್ತೆ ಆನಿಯನ್ಲ ಟೊಮೆಟೊಲ ಒಂದು ನನ್ನ ಎಣ್ಣೆ ಬುಡ್ಪಿನೇಟ ಫ್ರೈ ಮಲ್ಪಡತ್ತೆ ಅಮ್ಮಿ ಮಸಾಲ ಒಂಚೂರು ಗ್ರೇವಿ ಮಾಡ್ತಾನ ಮಿಕ್ಸ್ ಮಾಡ್ತಾನ ಯಾನುಂಚೆ ನೀರು ಪಾಡೊಂದಿಲ್ಲ ಮಿಕ್ಸಿ ದೆಕ್ಕಿನ ನೀರು ಪಾಂಡ ಯಾವ್ದಾ ಮಿಕ್ಸಿ ದೆಕ್ಕಿನ ನೀರು ಪಾಂಡ ಯಾವ ಮನೇಲಿ ಒಂಚೂರು ತೆಲ್ಪು ಮಲ್ಪೋಡು ಓಕೆ ಇಂದ ಗೈಸ್ ಅಮ್ಮ ಈತ್ ತೆಲ್ಪು ದೀತೇರು ಗ್ರೇವಿ ಈಗ ತೆಲ್ಪು ಕೊಡ್ತಾ ತೆಲ್ಪು ದಿವಲಿ ದಪ್ಪ ಕೊಡ್ತಾ ದಪ್ಪ ದಿವಲಿ ನಮ್ಮ ಈತ ತೆಲ್ಪು ದೀತ ಆಕ್ಚುಲಿ ಇಂದು ಐಕ್ ಕಾಂಬಿನೇಷನ್ ಶೋಕ್ ಪಂಡ ನಮ್ಮ ಉಪ್ಪುಗಂತೆ ಡ್ಯಾಪ್ ಜಾತ್ ಉಪ್ಪು ಚಪ್ಪೆ ಬಟ್ ಪರಾಟ ಬೊಕ ಉಂಡತೆ ಚಪಾತಿ ಐಕ್ ಮಾತ್ರ ಒಂದು ಸುಪ್ಪ ಪಂಡ ಸುಪ್ಪ ಬಾಪುಂಡವೆ ಯಾನೊಂಚೂರು ಉಪ್ಪು ಪಾಡೋದಿಲ್ಲ ಮೇಲೆ ತೂದು ಪಾಡ್ಲೆ ಉಪ್ಪು ದಾಯಪಂಡ ನಿಕ್ಲು ಮಶ್ರೂಮ್ ಬೇಯಿನಾಗಲ್ಲ ಉಪ್ಪು ಬಾಡ್ದಾರು ಸೊ ಅಂಚ ಅದು ಉಪ್ಪು ತೂದು ಪಾಡ್ನ ಅಂಡ್ ಓಕೆನಾ ಒಂದು ಎಡ್ಡೆ ಕುದಿ ಬತ್ತಿನ ನಮ್ಮ ಫ್ರೈ ಮಲ್ತಿನ ಮಶ್ರೂಮ್ ಪಾಂಡ ಅಂಡ್ ಓಕೆ ಬಟ್ ಮಶ್ರೂಮ್ ಪಾಡ್ದ ಜಾಸ್ತಿ ಬೇಯ್ಪಾರಿ ಜೊತೆ 2 ಮಿನಿಟ್ ಬೇಯಿಸ್ತಾನೆ ಯಾವ ಮಸಾಲೆ ಎಡ್ಡೆ ಬೇಯೋಡು ಮಸಾಲೆ ಉಂಡತೆ ಅರೆಪು ಸ್ಮೆಲ್ ಪೂರ ಪೋಡು ಗೈಸ್ ಎಡ್ಡೆ ಬೇಯೋಡು ಕೊದ್ಯೋಡು ಐಡ್ದು ಬೊಕ್ಕ ನಮ್ಮ ಮಶ್ರೂಮ್ ಪಾಡ್ದು ಒಂಜಿ 2 ಮಿನಿಟ್ಸ್ ಖಾಲಿ ನಾಡ್ ಬೇಯಿಂಡ ಯಾವವು ದಯಪ ನಮ್ಮ ಆಲ್ರೆಡಿ ಅವೇನು ಬೇಯ್ಪದತ್ತೆ ಸೊ ಜಾಸ್ತಿ ಬೇಯ್ಪಾರೆಜ್ಜಿ 2 ಮಿನಿಟ್ಸ್ ಬೇಯ್ಪಂಡ ನಮ್ಮ ಮಶ್ರೂಮ್ ಮಸಾಲ ರೆಡಿ ಆಪು ಮಶ್ರೂಮ್ ಗ್ರೇವಿ ರೆಡಿ ಆಪು ನೆಕ್ ಕೊರಂಟಿದ ಬದಲಿಗೆ ತಾರ ಇದೊಂಚೂರು ಕಡೆದು ಪೇರ್ ಪಾಂಡಲ್ಲ ಅವು ಟೇಸ್ಟ್ ಅವೇ ಕೊರ್ಪುಂಡ ಸೊ ತಿಕ್ಕಾಯರೆ ಕೊರಂಟದ ಬದಲು ತಾರ ಇದ ಪೇರ್ ಪಾಂಡಲ ಆಪುಂಡಿಗೆ ಗೈಸ್ ಸೊ ಟೇಸ್ಟ್ ಒಂಜೇ ಲಕ್ಕ ಕೊರ್ಪುಡು ಅಂತ ಪನ್ನೊಂದು ಲೇರು ಅಂಡ ಕೊರಂಟದ ಟೇಸ್ಟ್ ಒಂಚೂರು ಬೇಯ್ತದೆ ಮೀ ಅರೆಪು ಎಡ್ಡೆ ಕೊದ್ದಿಯೊಂದುಂಡು ಬಬಲ್ಸ್ ಪೂರ ಬರೋದುಂಡು ಅರೆಪುಡು ಯಾವ ಮಸಾಲೆ ಈತು ಕೊದಿ ಬತ್ತಂಡೆ ಯಾವ ಎಡ್ಡೆಗೆ ಕೊದಿ ಬತ್ತಂಡೆ ಓಕೆ ಐಡ್ಬೇಕ ನಮ್ಮ
ಕಟ್ ಫ್ರೈ ಮಾಡ್ತೀನ ಮಶ್ರೂಮ್ ಪಂಡ ಇತ್ತೆ ಮಶ್ರೂಮ್ ಪಾಡ್ನ ನಮ್ಮ ಬೇಯ್ಪದಿನ ಸೊ ಅವು ಕಡೆ ಒಂದು 70% ಕುಕ್ ಆದಿತ್ತಿರತ್ತೆ ಸೊ 70% ಕುಕ್ ಆದಿತ್ತಂడి ಇತ್ತು ಒಂದು 30% ಕುಕ್ ಆಂಡ ಯಾವು ಅವೇ 2 minutes ಕುಕ್ ಮಾಡ್ತಂಡ ಯಾವು ಮಶ್ರೂಮ್ ಗ್ರೇವಿ ರೆಡಿ ಯಾವ ಇದು ಬೇಡ ಯಾವ ಸೊ ಈತ್ ಬೇಂಡ ಯಾವ ಗೈಸ್ ಇದೀಗ ನಮ್ಮ ಮಶ್ರೂಮ್ ಗ್ರೇವಿ ರೆಡಿ ಆಂಡು ನಾನು ನಿಕ್ ಮಿತ್ತಿಗೆ ಗಾರ್ನಿಷ್ಗೆ ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೇರು ಗಾರ್ನಿಷ್ಗೆ ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೇರು ನಮ್ಮ ಮಶ್ರೂಮ್ ಗ್ರೇವಿ ರೆಡಿ ಆಂಡು ಚಪಾತಿ ದೊಟ್ಟಿಗೆ ತಿಂಪಿನಗಳು ಚಪಾತಿ ದೊಟ್ಟಿಗೆ ತಿನ್ಲಿ ಪರೋಟದೊಟ್ಟಿಗೆ ತಿಂಪಿನಗಳು ಪರೋಟದೊಟ್ಟಿಗೆ ತಿನ್ಲಿ ಮಶ್ರೂಮ್ ಗ್ರೇವಿ ರೆಡಿ ಆಂಡು ತಿಂಪಿನಗಳು ಒಣ ಸುಡಲ್ಲ ರೆಡಿ ಓಕೆ ಈತ ತುಯರೆ ಈಸಿ ಉಂಡು ಗೈಡ್ಸ್ ಮಲ್ಪೆರಿ ಏತ ಬಂಗ ಉಂಡು ಆಯ್ತು ಚೋಲ್ ದೆಪ್ಪುನ ಐದ ಚೋಲ್ ದೆಪ್ಪುನ ಪುರೋಂಡತೆ ಒಂತೆ ಬೇಲೆವು ಸೊ ಇತ್ತೆ ನಮ್ಮ ಮಶ್ರೂಮ್ ಗ್ರೇವಿ ಕಂಪ್ಲೀಟ್ ಅದು ಫುಲ್ ರೆಡಿ ಆಂಡ್ ನನ್ನ ಲಿಡ್ ಮುಚ್ಚಿದಿದ್ನ ಆಂಡ್ ಗೈಸ್ ಮುಲ್ಪ ಮಶ್ರೂಮ್ ಗ್ರೇವಿ ರೆಡಿ ಉಂಡು ಸೊ ಭೂವಿ ಪರೋಟಲ ಬತ್ತಂಬತ್ತಲ್ ಓಕೆ ನಾನು ಟೇಸ್ಟ್ ಮಂತ್ ಪನ್ಪ ಎಂಚುಂಡು ಓಕೆನಾ ಆಯ್ತು ಮುರ್ಕತ್ತಿಲ್ಲಿ ವೆಯ್ಟ್ ಖಾಲಿ ಫಸ್ಟ್ ಗ್ರೇವಿ ಟೇಸ್ಟ್ ಮಂತ್ ಪನ್ಕ ಒಂತ ಖಾರ ಅದು ಸೂಪರ್ ಮಳೆ ಕೊರ್ಕ ಎಕಾರ್ದಿಂಚ ಕಾತೊಂದುಲ್ಲ ಇಂಚುಂಡು ಸೂಪರ್ ಬಾತನ್ ಗೈಸ್ ಒರ ಟ್ರೈ ಮನ್ಪ್ಲೆ ಆ್ಯಂಡ್ ನೆಕ್ಕುಂಡತೆ ಲಾಸ್ಟಿಗೆ ನಮ್ಮ ಬಟರ್ ಉಂಡತೆ ಬಟರ್ ಪಾಡಲ್ಲ ಬಟರ್ ಮಸಾಲ ಲಾಪುಂಡು ಸೊ ಸೂಪರ್ ಉಂಡು ಇತ್ತೆ ಪರಾಟದೊಟ್ಟಿಗೆ ಟೇಸ್ಟ್ ಮಾಡ್ತದ ಏನ ಭೂವಿ ಎಕಾರ್ದಿಂಚ ಬನ್ನೊಂದುಲ್ಲ ತಿಂದ್ರೆ ಕಾತೊಂದುಲ್ಲ ತೆಪ್ಪ ಫಸ್ಟ್ ಅಲ್ಲಿಗೆ ಕೊರ್ಕ ಪಾಪ ಅಷ್ಟೇ ತಿನ್ಲಿ ಇರೇ ಕೊರ್ಪೆಂತ್ಲೆ ಎಡಬ್ಲ ಪರೋಟೊಟ್ಟಿಗೆ ಮುರ್ಕತ್ತಿಂದ ಸೂಪರ್ ಆತನ್ ಗೈಸ್ ಅವರ ಟ್ರೈ ಮಾಡ್ಲಿ ಓಕೆನಾ ಈಸಿ ಉಂಡು ಮಸ್ತ್ ಮಾತ್ರ ಒಂಚೂರು ಲೆಂತಿ ಪ್ರೊಸೆಸ್ ಮಾತ್ರ ಬಟ್ ಮಶ್ರೂಮ್ ಮಸಾಲ ಮನ್ಪರ ಅಂತ ಈಸಿ ಉಂಡು ಆಮೇಲೆ ವಾಯ್ಸ್ ಮಾಡ್ತೀನಿ ಗೊತ್ತಾನೆ ಅಮೇಜಿಂಗ್ ಸೂಪರ್ ವಿಮಿಡ್ತ ಮಸಾಲ ಪೋಲ ಅಂತ ಗಾಳಿ ಅಂತನ ಬಟರ್ ಪಾಡೋಡು ಗೈಸ್ ಬಟರ್ ಪಾಡ ಬಕ್ಕಲ ಸೂಪರ್ ಹೋಗ್ಬೋದು ಬಟ್ ಏನು ಪರಾಟ ಗೀಟ್ ಕಾಯ್ತಿದ್ದೀನಿ ಸೊ ಅಂಚದು ಫ್ಲೇವರ್ ಎಡ್ಡೆ ಕೊರೋದುಂಡು ಸೊ ನಮ್ಮ ಅಡ್ಜನಲ್ಲ ಮಶ್ರೂಮ್ ಗ್ರೇವಿ ಬೊಕ್ಕ ಪರೋಟನ ತಿಂದು ಮುಗಿಪುವ ಸೊ ನಿಕ್ಲಿಗೆ ಇಂಥ ವ್ಲಾಗ್ ಇಷ್ಟ ಆದಿತ್ತು ಒಂದು ಲೈಕ್ ಮನ್ಪ್ಲೆ ಅಂಚನೆ ನಿಕ್ಲ ಫ್ರೆಂಡ್ಸ್ ನಾಕೊಟ್ಟಿಗೆ ಬರೋ ಒಂದು ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಓಕೆನಾ ಅಂಚನೆ ಫಸ್ಟ್ ಟೈಮ್ ನಮ್ಮ ವ್ಲಾಗ್ ತೋದಿಲ್ಲ ಅಂಡ ಒಂದು ಲೈಕ್ ಕೊಡ್ಲಿ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನಮ್ಮ ಚಾನಲ್ಗೆ ನಿಕ್ಲ ಫ್ರೆಂಡ್ಸ್ ನಾಕೊಟ್ಟಿಗೆ ಪೂರ ಶೇರ್ ಮನ್ಪ್ಲೆ ನನ್ನ ನೆಕ್ಸ್ಟ್ ಎಡ್ಡೆ ರೆಸಿಪಿ ತೊಟ್ಟಿಗೆ ತಿಕ್ಕಗ ಸೊ ಆತ್ನೇಟ ಟಾಟಾ ಬಾಯ್ ಸಿ ಯಾ ಟೇಕ್ ಕೇರ್